ಜನವರಿ ನಡಪರಪ್ಪನ ಅಮ್ಲಮಗರು ಸೇನೆರೆ ಬಿಟ್ಟು ಶ್ರೀ ಕೊರತಿ ಗುಳಿಗ ದೇವಸ್ಥಾನದ ಶ್ರೀ ಕೊರತಿ ಬೊಕ್ಕ ಗುಳಿಗ ದೈವದ ಪುನರ್ ಪ್ರತಿಷ್ಠಾ ಬ್ರಹ್ಮಕಲಶೋತ್ಸವದ ಲೆಪ್ಪಲಿನ ಐತಾರ ಬೈಯಾಗ ದೇವಸ್ಥಾನದ ವಟಾರು ಬಿಡುಗಡೆ ಮಾಡ್ತಿರು. ಅಮ್ಲಮಗರು ಸೇನೆರೆ ಬಿಟ್ಟು ಶ್ರೀ ಕೊರತಿ ಗುಳಿಗ ದೇವಸ್ಥಾನದ ಶ್ರೀ ಕೊರತಿ ಬೊಕ್ಕ ಗುಳಿಗ ದೈವದ ಪುನರ್ ಪ್ರತಿಷ್ಠೆ ಬ್ರಹ್ಮಕಲಶೋತ್ಸವದ ಸಂಭ್ರಮಲು ಜನವರಿ 20 ತಾರೀಕಿಗೆ ಐತಾರ ನಡಪೆರ ಉಂಡು. ಇನ್ನಿತ ಆಮಂತ್ರಣ ಪತ್ರಿಕೆ ಬಿಡುಗಡೆಲೇಸು ಐತಾರ ಬಯರ್ ನಡೆತನರು. ಗುರ್ಕಾರ್ನ ವೇಸನ ರತ್ನ ಎಜುಕೇಷನ್ ಟ್ರಸ್ಟ್ದ ಆಡಳಿತ ನಿರ್ದೇಶಕಿಯರು ಶ್ರೀ ರವೀಂದ್ರ ಶೆಟ್ಟಿ ಒಡಿದೊಟ್ಟು ತುಡರ್ ಬೆಳಗಾದು ಕಾರ್ಯಕ್ರಮನ ಉದೀಪನ ಮಲ್ತದು. ಈ ಒಂಜಿ ಎಡ್ಡೆ ಕಾರ್ಯಡು ನಮ್ಮ ಮಾತೆರ್ಲ ಒಟ್ಟು ಸೇರ್ದು ಬೆರಿಸಾಗಾಯ ಆಕಪಂಡ ತೆರಿಪಾಯರು. ಈ ಒಂಜಿ ಜಾಗಡೆ ಆ ಕೊರತಿಲ ಗುಲಿಗೆಲ ನಮಕ್ ಒವ್ವೇ ರೀತಿದ ಕಷ್ಟ ನಷ್ಟ ಬಂದಾಗಲ ನಮಕ್ ಒವ್ವೇ ರೀತಿಲ ಬೆರಿಸಾಯ ಒಂದು ನಾವು ಮಾತ್ರ ಕಷ್ಟನ ನೆರವೇರಿಸಿಕೊರ್ಪನಂಚಿನ ಒಂಜಿ ಅಭಯನೆ ಕೊರಡುಂದಾನಗ ನಮ್ಮ ಇದ್ದಾನೆ ಸೋಕದ ಒಂಜಿ ಗೂಡಿನ ಕಟ್ಟಿದರೆ ಪೂರ ಕೆಲಸ ಪೂರ್ತಿ ಅವಡು ಬಾರಿ ಅರ್ಜೆಂಟ್ ದಿನಲ ಉಂಡು ಯಾಪಲ ದೇವರ ಒಂಜಿ ದಿನ ದಾಂಡ ಒವ್ವೇ ಒಂಜಿ ಶುಭ ಕಾರ್ಯಕ್ಕೆ ನಮ್ಮ ದಿನ ಒಂಜಿ ದಿನ ದಾಂಡ ಆ ದಿನ ಐನಾತ್ ಬೇಗ ಆ ಮಾತ ಕೆಲಸಲ ಬೇಗ ಆಗಿರಲ್ಲ ಕಾರಣ ಆಗ್ಬಿಡು. ಬಿಜೆಪಿ ಮಾಜಿ ಕ್ಷೇತ್ರ ಅಧ್ಯಕ್ಷರು ಶ್ರೀ ಚಂದ್ರಶೇಖರ್ ಉಚ್ಚಿಲ್ ಆಮಂತ್ರಣ ಪತ್ರಿಕೆಯನ್ನು ಬಿಡುಗಡೆ ಮಲ್ತದು. ಮಾತೆರೆಗ್ಲ ಎಡ್ಡೆ ಆವಡು ಪನ್ಪಿನ ಚಿಂತನೆ ಮಲ್ಪನ ಮುಖಾಂತರ ಇನಿ ಮಾತ ಒಟ್ಟು ಸೇರ್ದು ದೈವ ಸಂಕಲ್ಪದ ಲಕ ಮೂಲು ಶ್ರೀ ಕೊರತಿ ಗುಳಿಗ ದೈವಲದ ಪುನರ್ ಪ್ರತಿಷ್ಠೆ ಬ್ರಹ್ಮಕಲಶೋತ್ಸವದ ಸಂಭ್ರಮ ನಡಪರೆ ಇದ್ದದು ಪೊರ್ಲುಡೆ ನಡಪಡ ಪಣದ ಹಾರೈಸರು. ಈ ಒಂಜಿ ಕ್ಷೇತ್ರ ಇನ್ನು ಮೂಲ ನಮ್ಮ ಕಸಬು ದಂಡ ಕೃಷಿ ಮಲ್ತದೆ ದಿನದೀಪುನಂಚಿನ ಒಂಜಿ ಕಾಯಕನ ಮಲ್ತಂದು ಪುನಂಚಿನ ಕಾಲಘಟ್ಟಡ್ ಇನ್ನು ನಮ್ಮ ಮಾತ ನಮ್ಮ ಹಿರಿಯಾಕ ದಿಂಚಿ ನಮ್ಮ ನಂಬೊಂದು ಬತ್ತಂದು ಐಕೆ ಆರಾಧನೆ ಮಲ್ತೊಂದಿತ್ತ ಅಂಡ ಸರಿಯಾಯನ ಐಕೆ ನೆಲ ಕೊರ್ಪುನಂಚಿನ ಕಾಲಘಟ್ಟ ಇತ್ತ ಬೈದಿಂದ ಪನಿಯರ ನಂಗೆ ಬಾರಿ ಸಂತೋಷ ಒಂದುಂಡು. ಒಂಜಿ ದೈವಸ್ಥಾನದ ಇನಿ ಅಜೀರ್ಣಾವಸ್ಥೆ ಹಿಡಿತನ ದೈವಸ್ಥಾನನು ಇನಿ ಈ ಒಂಜಿ ಗ್ರಾಮಾಂತರ ಕುಗ್ರಾಮಡ್ ಇನಿ ಐನ ಅಭಿವೃದ್ಧಿ ಮಲ್ಪಡಂಡ ಇನಿ ಆರ್ಥಿಕವೈನ ಒಂಜಿ ಪರಿಸ್ಥಿತಿಲ ತೊಂದರೆ ಪುನಂಚಿನ ಕಾಲಘಟ್ಟಡು ಇನಿ ಈ ಕಾಲೋಡು ಇನಿ ಋಣಾನುಬಂಧ ಇತ್ತಿನದಾದ್ರ ಇನಿ ಐಕ್ಯ ಒಂಜಿ ಶಕ್ತಿ ಬರ್ತದೆ ಮಾತೆರ್ಲು ಒಟ್ಟು ಸೇರಿನ ಮುಖಾಂತರ ಎಡ್ಡೆ ಒಂಜಿ ಕಮಿಟಿನ ರಚನೆ ಮಲ್ಪನ ಮುಖಾಂತರ ಮಾತ ಜನಕುಲೆಲ್ಲ ಒಟ್ಟು ಸೇರ್ಸದು ಒಂಜಿ ಸೌಹಾರ್ದ. ಮಾಜಿ ತಾಲೂಕ್ ಪಂಚಾಯತ್ ಸದಸ್ಯರು ಶ್ರೀ ಸುದರ್ಶನ್ ಶೆಟ್ಟಿ, ಜಿಲ್ಲಾ ಪಂಚಾಯತ್ ಸದಸ್ಯರು ಶ್ರೀಮತಿ ಧನಲಕ್ಷ್ಮಿ ಗಟ್ಟಿ, ಕೋಟೆಕರ್ ಪಟ್ಟಣ ಪಂಚಾಯತ್ ನಾಮನಿರ್ದೇಶಿತ ಸದಸ್ಯರು ಶ್ರೀ ಪುರುಷೋತ್ತಮ್ ಅಂಚನ್, ಮಾಜಿ ಗ್ರಾಮ ಪಂಚಾಯತ್ ಅಧ್ಯಕ್ಷರು ವಿಠಲ್ ಶೆಟ್ಟಿ, ಅಮ್ಲಮಗರು ಬ್ರಹ್ಮಶ್ರೀ ನಾರಾಯಣಗುರು ಸೇವಾ ಸಂಘದ ಅಧ್ಯಕ್ಷರು ಶ್ರೀ ಉಮನಾಥ್ ಕೆರೆಬಳಿ, ಸೇನೆರ್ಬಿಟ್ಟು ಶ್ರೀ ಕೊರತಿ ಗುಳಿಗ ದೈವಸ್ಥಾನ ಜೀರ್ಣೋದ್ಧಾರ ಸಮಿತಿಯ ಅಧ್ಯಕ್ಷರು ಶ್ರೀ ಸಂಜೀವ ಶೆಟ್ಟಿ, ಶ್ರೀ ಕೊರತಿ ಗುಳಿಗ ಸೇವಾ ಸಮಿತಿಯ ಅಧ್ಯಕ್ಷರು ಶ್ರೀ ಚಂದ್ರಶೇಖರ್, ಮಾಜಿ ಕೌನ್ಸಿಲರ್ ಶ್ರೀ ಪ್ರಶಾಂತ್ ಕಾಪಿಕಾಡ್ ತೊಕ್ಕೋಟು, ಶ್ರೀ ಕೊರತಿ ಗುಳಿಗ ಸೇವಾ ಸಮಿತಿಯ ಸ್ಥಾಪಕ ಅಧ್ಯಕ್ಷರು ಶ್ರೀ ಬಾಬು ಪೂಜಾರಿ ಇಂಚತೆ ಪ್ರಮುಖರು ಕಾರ್ಯಕ್ರಮದ ಮಲ್ಲಬಿನಿರಾದ ಪಾಲ್ಪಡೆದಿದ್ದರು. ಶ್ರೀ ಸಂಜೀವ್ ಶೆಟ್ಟಿ ಸಭೆ ನಿಂತ್ಕೊಂಡರು. ಶ್ರೀ ಚಂದ್ರಶೇಖರ್ ಸಾಲಿಯಾನ್ ಸಭೆ ಸ್ಥಾರಿಗೆ ಮಲ್ತರು. ಶ್ರೀ ಕೊರತಿ ಗುಳಿಗ ಜೀರ್ಣೋದ್ಧಾರ ಸಮಿತಿಯ ಉಪಾಧ್ಯಕ್ಷರು ಶ್ರೀ ದೇವಪ್ಪ ಪೂಜಾರಿ ಸೊಲ್ಮೆ ಸಂದಾಯರು.